ಶಿವಾನಂದ ಶಾಂತಿ. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎನ್ಶಲ್ಲರ್ ಮಾತಾಡ್ಲ ಸೌಖ್ಯ ಅದೇನು ಇನಿ ಅಷ್ಟಮಿದ ನೆಕ್ಸ್ಟ್ ಡೇ ಇನಿ ಬೆದ್ರಾಳ ಗಮ್ಮತ್ತುಂಡು ಅಷ್ಟಮಿ. ಸೊ ಅಂಚ ಬಯ್ಯಗವು ಬಯ್ಯ 4 ಗಂಟೆ ನಾದನ ಸ್ಟಾರ್ಟ್ ಆಪುಡು. ಇತ್ತೆ ಕಾಂಡೆ ಬೈದ ಪತ್ತದು ಕ್ಲೀನ್ ಪುರ ಅದು ಇತ್ತೆ ಕುಲೋ ಒಂದೆ ಒಂಜಿ ವೀಡಿಯೋ ಎಡಿಟ್ ಬಂದು ಪಾಡ್ನ ಅದಾದಂತೂ ಪುಣ್ಣನ ಒಂಜಿ 2 ವೀಡಿಯೋ ಉಂಡು. ಅಂಚ ದಿನೋಲ ಪಾಡೊಂದು ಪೋಪು ಖಾಲಿ ಆಪುಂಡು ವೀಡಿಯೋ. ಆಯ್ಕೆ ಒಂಜಿ ದಿನ ಬಿಡ್ದು ಪಾಡ್ನ ಅಂತ ಉಪ್ಪುನೋ ತೂಕ ಹಾಂಡ ಪಾಡುವೆ ಎಡಿಟ್ ಮಾಡ್ತದೆ. ಅಂಚ ಒಂದು ಬರ್ಡೇಗೆ ಒಂಜಿ ಗಿಫ್ಟ್ ತಿಕ್ಕದಿತ್ತಲತೆ ಅವು ಡ್ರೆಸ್ ಫಿಟ್ಟಿಂಗ್ ಮನ್ಪಾದು ಪುರಾಣಿ ಮದ್ಮೆಗೆ ಒಂಜಿ ಪಾಡಿ ಅವಳ ಬರ್ಡೇಗೆ ತಿಕ್ಕದನ ಒಂದುಲ ನೆಕ್ ಶಾಲ್ ಉಂಡು. ಇದು ಸಟ್ ಪ್ಯಾಂಟ್ ಎಲ್ಲ ಇಂಚನೆ ಉಂಡು, ಬೊಕ್ಕ ಶಾಲ್ ಉಂಡು. ಶಾಲ್ ಪಾಡ್ದಿಚ್ಚಿ ಮಸ್ತ್ ಉದ್ದ ಉಂಡು ಶಾಲ್ ಬೊಕ್ಕ ಪಾಡ್ನ ಅಂತ ಅನ್ಪದೀತೆ. ಸೊ ಅಂಚ ನನ್ನ ಬಯ್ಯ ಅನಾಗ ತೂಕ ಬಯ್ಯ ಮೊಸರು ಕುಡಿಕೆ ಪಾರೆ ತಿಕ್ಕುಣ ಅಂದು ಪಂಡ ಬರ್ಸ ಬರೋದುಂಡು. ಇನಿ ಕಾಂಡೆ ಒಂಜಿ ತೆಡಿಲ್ ಬೈತುಂಡು ಕಾಂಡೆ ಇತ್ತಲ್ಲ ಬರ್ಪುಂಡು ಬರ್ಸ ಬರ್ಪುಂಡು ಪೋಪುಂಡು ಅಂಚ ಉಂಡು. ಸೊ ನನಗೆ ಬೊಕ್ಕನೆ ತಿಕ್ಕುವೆ ಈಗ್ಲಿಗೆ ಇಡ್ಲಿ ಪಾಯಸ ಮಂದಿರ ಅಕ್ಕ ಅಂಚ ನಿಕ್ಲೆ ದಾದೆ ಎಂದು ಕಮೆಂಟ್ ಮಂತ್ ಪಲ್ಲೆ ನಿಕ್ಲೆ ದಾದಪುರ ಮಂತರ ಗಮ್ಮತ್. ಕೆಲವ್ರನ್ನ ಮೂಡೆ ಮನ್ಪೇರು, ಕೆಲವ್ರನ್ನ ಕೊಟ್ಟಿಗೆ ಮನ್ಪೇರು, ಒಕ್ಕ ಸೇಮೆ ದಡ್ಡೆ ಮನ್ಪೇರು, ಒಕ್ಕ ಇನಿ ಆ್ಯಕ್ಚುಲಿ ನಾನ್ ವೆಜ್ ಅದಲ್ಲ ಮಂದಾನಿ ಮನ್ಪುಡು ಇನಿ ಅದಿಪ್ಪುಡು. ಅಂಚ ಪೂರ ಗಮ್ಮತ್ತೆ ಅಷ್ಟಮಿ ಪಂಡ ಗಮ್ಮತ್ತೆ ಪಿಲಿ ಉಂಡು ಇನಿ ಬೆದ್ರಾಡ್ ತೂಕ ಆಯ್ತಮ್ರ ವಿಡಿಯೋ ಮನ್ಪರ ಹಾಕ್ಬಿಡ ಐ ಚಂದ ಪಕ್ಕ ಬಯ್ಯನಾಗ ತಿಕ್ಕುವೆ ಬ್ಯಾಗ್ ಸೈ ಬಿಡ್ಸಿ ಏನಂದ ಗೈಸ್ ಬತ್ತ ಮೈಕ ಮದತ್ತ ಅವಳೊಂಚಿ ಕೊಟ್ಟು ಬ್ಯಾಗ್ ದಿಯೆ ಮಲೇಜ್ ಕೇನು ಜನ ಒಳ್ಳೆರು ಮಾತ್ರ ಓದು ದಾದ ಅವಳೊಂದು ಒಂದು ಅರ್ಧ ಗಂಟೆ ಬೇಗಕ್ಕೆ ಎಂದು ಬತ್ತ ಅಲ್ಪ ಪಾರ್ತಿರ್ತಲ್ಲ ಚೌತಿದ ಪಾರ್ತಿರ್ ನಿಮ್ಮೂಲ್ ಕಟ್ಟದೇರು ಜನ ನೆಟೆ ರೋಡ್ ಬ್ಲಾಕ್ ಮಂದಿರು ಗಾಡಿ ಪಾರಿಸಿ ಜನಕ್ಕೆ ಮಾತ್ರ ಪಾರ. ಸೊ ಒಂಜಿ ಇಟ್ಟೆ ನೆಟ್ಟೆ ನನ್ನ ಕೃಷ್ಣ ಬತ್ತಿದ್ದು ಆ ಮಡಿಕೆನ ಹಾಕುದು ಒಳಗ ತಲಾಪುಡು ಎಕ್ಕಲಿತ್ತವರ ಹೋದು ವರ್ಪ ಸೀದಾ ಅಲ್ಪ ಒಂಜಿ ಸ್ಟೇಜ್ ಪಾಡ್ದೇರು ಅಲ್ಪ ದಾದ ಪ್ರೋಗ್ರಾಮ್ ಅವನಂತೂದು ಪಿರಪೋಯಿ ಪಿಲಿ ಎಂಕ್ 4 ಗಂಟೆ ಪಿದತ್ತ ಆಕ್ಚುಲಿ ಬರ್ಸ ಬರೋದು ಇತ್ತಂಡ ಉಂತುದು ಬರ್ಸ ಪುರ ಕಮ್ಮಿ ಅದಕ್ಕ ಅಂದ್ ಇತ್ತ ಚೂರು ದೊಂಬ ಮಾಡ್ತಲಿ ಎಂಕಲ್ ಬತ್ತದ ಚೂರು ದೊಂಬ ಸಂತೆ ಪುರ ಉಂಡು. ಐಸ್ ಕ್ರೀಮು ಜೋಳ ಸೋಡಾ ಚರ್ಬುರಿ ಪೂರ ಉಂಡು. ಬತ್ತ ಸ್ಟೇಜ್ ಇದ್ದಾಡೆ ಸ್ಟೇಜ್ ಭಾಷಣ ಅವನಿಲ್ಲ ಹಂಗಿದ ಸ್ವಾಗತ ಸಂಸ್ಥೆಯ ಪರವಾಗಿ ಮಾಲಾರ್ಪಣೆ ಮಾಡಿ ಅವರನ್ನು ಸ್ವಾಗತಿಸುತ್ತಾರೆ. ಶಿವಾನಂದ ಶಾಂತಿ ಕೋಶಾಧಿಕಾರಿಗಳು. ಜನ ಗಮ್ಮತ್ತುಲ್ಲೇರು ಅಲ್ಪ ನನ್ನ ಬೊಟ್ಟು ನಗೆ ಉಂಟು ಅಡೆಗೆ ಶ್ರೀಮತಿ ರಾಜಶ್ರೀ ವಿಶ್ವನಾಥ ಪ್ರಭುಗಳನ್ನು ಸ್ವಾಗತಿಸುತ್ತಾರೆ. ಶ್ರೀಮತಿ ಸುಗಂಧು ಮತ್ತೊಮ್ಮೆ ಶ್ರೀಕೃಷ್ಣ ಫ್ರೆಂಡ್ಸ್ ಸರ್ಕಲ್ ಪರವಾಗಿ ಪ್ರೀತಿಯ ಗೌರವದ ಸ್ವಾಗತವನ್ನು ನೇರವಾಗಿ ಮತ್ತು ಕೃಷ್ಣ ಅನ್ನುವ ನಮ್ಮೊಳಗೆ ನಾವು ಕೃಷ್ಣತ್ವವನ್ನು
ಗೈಸ್ ಈಗ ತೂದು ಭತ್ತ ಅಡೆಬಿಟ್ಟ ಹೋದ ಸಾಕಂಡು ಹಚ್ಚಿಲ್ಲ ಅಂಚೆ ರೆಸ್ಟ್ ತಗೊಂಡು ಈಗ ಅಣ್ಣನ ಶಾಪು ಬರ್ತೇನೆ ಬೆಂಗಳೂರು ಅದೇ ಶಾಪ್ ಉಂಟು ಶಾಪ್ ಶಿವಗಿರಿ ಟೆಕ್ಸ್ಟೈಲ್ ನಮ್ಮ ಮುಲ್ತ ವಿಡಿಯೋ ಶಾಪ್ ವಿಡಿಯೋದೆಲ್ಲ ಬೋಡಿತ್ತಿನ ಕಮೆಂಟ್ ಮಾಡ್ಲಿ ಅವರ ವಿಡಿಯೋ ಮಲ್ಪೋರ ಪುಸ್ತಕ ಹಾ ಒಂದೇ ಡ್ರೆಸ್ ಕಲೆಕ್ಷನ್ ಓ ವಿಡಿಯೋ ಬೋಡಿತ್ತಿನ ಕಮೆಂಟ್ ಮಾಡ್ಲಿ ಪುಸ್ತಕ ಮನ್ಸು ಎಂಕ್ಲೆಗ್ ಅಲ್ಪ ಉಂಟು ಬಚ್ಚಿಂಡು ಒಟ್ಟಿಗೆ ಸಾಕಾಣಿಗೆ ನನ್ನ ಹೆಸರು ಮಸ್ತ್ ರಶ್ ಅದೇ ಜನಲ್ಲ ಗಮ್ಮತ್ ಜನಲ್ಲ ಭಜನೆ ಸ್ಟಾರ್ಟ್ ಆದ್ಮೇಲೆ ಕರೆಕ್ಟ್ ಸರಿ ಆಗ್ತದೆ ಇದೆಲ್ಲ ಬೇಗ ಬೈದಿನ ಕಾತುಲು ಅದೇ ನನ್ನ ಆವು ಜನ ನನ್ನಲ್ಲ ಹೌದು ಎಗ್ಲೆ ಪಿಲಿಬಾರ್ದು ಕೊಂಡು ಪಿಲಿ ಎಗ್ ಪಿಲಿ ತಕ್ಷಣ ಚೆಂಡ ಕೊಟ್ಟಿಲ್ಲ 4 ಅಂತ ಆಮೇಲೆ ಸೈಕಲ್ ನೀರು ಅಂದು ಬಾಜಲ ಬಾಜೆಳ್ಳು ಧಾರಾವಳಿ ನೀರು ಕೃಷ್ಣೆ ಮಡಿಕೆ ಹಾಕುನ ಇಂಕ್ಲೆ ತಿಕ್ಕೊಂಡ ಇಜ್ಜ ಗೊತ್ತಿದೆ ಪಂಡ ಅವು ಮಸ್ತ್ ಲೇಟ್ ಆಗ್ತದೆ ఇక్కడ ఉంటే తుది ఒక పోపున ఇల్లాడే కట్టలే అప్పుడే ఇంకా అక్కతులే మూలు వచ్చి ఇదాని మూలే మళ్ళీ అచ్చిపోయి అచ్చిపోయి
ಮಂದಿರವಿದ್ದರೆ ಎಷ್ಟು, 100 ಸಾಗರವಿದ್ದರೆ ಎಷ್ಟು, ಗಂಗೆ ಇದ್ದೊಡೆ, ಸಿಂಧು ಇದ್ದೊಡೆ, ವೇದ ಶಾಸ್ತ್ರಗಳಿದ್ದೊಡೆ, ನಮ್ಮ ಯುವ ಜನತೆ ಮನೆಯೊಳಗಡೆ ನಿದ್ರಿಸುತ್ತಿದ್ದರೆ ಏನು ಪ್ರಯೋಜನ ಅಂದ್ರೆ ಆಡವು ನಮ್ಮ ಪೆತ್ರದ ಅಂಚೆತಿ ನಮ್ಮ ಪೆತ್ರದ ಯುವ ಜನ ಅಮರ್ಕೋಟೆ ಆದಿಪ್ಪು ಅದು ಮಾತ ಸದಸ್ಯರನ್ನು ಜೋರಾಯಿನ ಕೈ పోయద్దా బత్తండి పంపారు ఓళ్ళు అవులే ఉంటాడు అల్ల ఎంగలన్న పిద్దಣ್ಣ ಕಾಯ್ ಮಾಡ ಐನಾರೇ ಒಂದು ನೀರು ಬರ್ತದ ಅಂಕಲ್ ಕೊಟ್ಟು ಏರ್ ಅಂಕಲ್ ಕೊರ್ಲಿ ಅಲ್ಲೇ ಅಕ್ಷತ ಅಂಕಲ್ದು ನೀರು ಕೊಡಕ್ಕೆ ಹೋಗ್ತೀನಿ ವಿಡಿಯೋ ಹಾಕೊಡ್ತೀನಿ పోపిన బస్సు ఒక లేట్ అప్పుడు పోరే ఒక ఏర్లో మొసరు కుడికేదో వీడియో పాడి డైలీ పాడువే అదా అది எங்கள் பார்த்துருந்தா ஆளுக்கேனோ திப்பது மாட்டா ಹಾಯ್ ಗಾಯ್ಸ್ ಏನು ಭತ್ತ ಇಲ್ಲಡೆ ಎಂಗಳು ತೋದು ಭತ್ತ ಆ್ಯಕ್ಚುಲಿ ಪೋಯ್ಸರಿ ಈತು ಪುಡ್ತಾನಾಗ ಯಾನು ಒಂದೇ ಬಸ್ಸಿಟ್ಟು ಬೈದನು ಪೋಯ್ಸರ್ಲಿ ಎಂಗೆ ಸರಿ ನೆನ್ಪುಂಟು ಒಂದು ಮೊಸರು ಕುಡಿಕೆ ಪೂರ ತೂದು ಬತ್ತಿತ್ತೆ ಯಾನು ರಡ್ಡು ಕೋಡಿದ ಅಂಡ ಈ ಸರಿ ಆತಿಜಿ ಲೇಟ್ ಅದಾದನ ಇತ್ತವಲ್ಲ ಅವು ಇತ್ತೆ ಮೊಸರು ಹಾಕೊಂದಿಪ್ಪೇರು ಇನ್ನೊಂದು ಕೃಷ್ಣಲ್ಲ ಈ ಸರಿ ಇತ್ತ ಬೇತೆ ಅಂಚ ಬೊಕ್ಕ ಲೇಟ್ ಆಗ್ಲತ್ತೆ ಲೇಟ್ ಆಂಡ ಇಂಚಿ ಬನ್ನಕಲ್ಲ ಲೇಟ್ ಆಗ್ತದೆ ಅವ ನಡತೊಂದು ಪೂರ ಬರೋಡತ್ತ ಇಂಕಿನ್ ನಡತೊಂದು ಬರ್ರೆ ತಿಕ್ಕಿಜಿ ಅವ್ರು ಇತ್ತೇರೆ ರಿಕ್ಷಾದಾರ ಪೋಪಿನಾರು ಸೊ ಹರ್ನ ರಿಕ್ಷಾಡ್ ಬತ್ತೆ ಅಂಚ ಆಂಡ್ ಇನ್ನಿತ ಲಾಗ್ ಈತೆ ನಿಕ್ಲಿಗೆ ಇಷ್ಟ ಒಂದೇನ್ವೆ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆ ನೇರ್ಪುರ ಏನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದ್ ಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್